ದಾದಾಂಡು ನಂಜಿ ಗತ್ತು ಕೆಟ್ಟದ ಗಾಡಿ ಪುಂಡಿನ ಮುರುಕುದೇತ ಪೆಟ್ರೋಲ್ ಬಾಡ್ತಾನೆ ಪೆಟ್ರೋಲ್ ಬಾಡ್ದಾನೆ ಹಾ 100 ರೂಪಾಯಿದ ಬಾಡ್ದೆ ಏಪ ಬಲ್ಪುಗ ಬಲ್ಪುಗ ಅಂದ್ ಇಜ್ಜ ಒಂಜಿ ಎಲ್ಲೆಲ್ ಮದಿನ ಅಂಡ್ ಪುಂಡಿ ಮುಗಿಯಿದ್ದಿ ನಮ್ಮೆ ಪೆಟ್ರೋಲ್ 100 ರೂಪಾಯಿನ ರಾಹುಲು ಎಂಕೊರಿ 20,000 ಕಾಸು ಕೊರ್ರೊಂಡಿಯ ಏತಿಗೆ ಎಂಡೆಲ್ಲ ಕೊರ್ಪುಜಿ ಅಂದ ಈ ಸಲ ಏನು ಫೀಲಿಂಗ್ಸ್ ಕೆರಡು ಬರ್ಪನಾ ನಿಕ್ 2,000 ರೂಪಾಯಿ ಕೊರ್ಪೆ ಆವ್ ಬರ್ಬೆ ಬಲ ಬೈ ಬಲ ಬಲ ಅಣ್ಣ ಕಾಸು ಅಂತ ಅರ್ಜೆಂಟ್ ಇತ್ತು ನನ್ನ ಮೆಗ್ದಿನ ಮದಿಮೆಗೆ ಪಾಪ ಭಾರಿ ಬಂಗಡುಲ್ಲ ಅಂಚೀರೆಂಗೆ ಕಾಸು ಕೊರ್ರೆ ಎತ್ತನತೆ ಅಂಚ ಏನಿಡೆಲ್ಲ ಎತ್ತಾತನ ಒಂಜಿ ತೂಲೆ ಅನ್ನ ಯಪ್ಪ ಬೀರು ಮಾರಿ ಸೈಂದವೆ ಮೇನ ತಜಾ ತಿಪ್ಪೆನ ಉಮ್ಮ ಎಂಗೊತ್ತುಜಿ ಎಂಕನ್ನೇ ಮಾತ್ರ ಇಪ್ಪ ತಿಗಲೆ ಬುಕ್ಕ ಇನ್ನೇನು ಆ 2,000 ಕೊರ್ಪೆ ವಂಡಿ ಅಂಚೆನ್ ಬತ್ತನ ಅಲಕ್ಕ ಸರಿ ಆಯ್ತಾ ಮೋಜಿಗಾಸ್ತೆ ಬಾರ್ಲಾಟ್ ಮಾಡ್ಪಣ ಮೋಜಿಗಾಸ್ತೆ ಪಾಚಿಂಗ ರಾಜೇಶ ಈ ಹಣಲ್ ಪೈಪ್ ನಿನ್ನ ಆಯ್ ಬುಕ್ಕ ಕಾಲ್ ಮಾಡ್ಪಾವ ಬರ್ಪೇನು ಯಬ್ಬೋ ಯಾಮದಕ್ಕೆ ಅಲಕ್ಕ ಕೆರ್ದು ಆಯ್ಕು ಸಿಟ್ಟು പോയി ನಿಮಗೆ ಬುಡಿಯಂಡತ ದನಿ ಒಂಜಿ ಮೀನಿಂದ ಫುಡ್ ಕೊರ್ಲೆ ಚಿಲ್ಲರಿಜ್ಜ ಒಂದು ಹೊಡೆಬೋತನು ಮಾರೆ ಸಾವು ಮುಲಿ ಇತ್ತು ಡ್ರೈವರ್ ಉಂಟು డే ಮೂಲುಂಡಿ ಅಂದ ಆ ಇಂಚು ಬಲ್ಲಿ ಮುಲ್ಪ ಕೊಂಡ ಸರಿ ಅವ ಇಂಚು ಬಲ್ಲಿ ಅಂಬೆನೆಂಚಿ ಸಾವು ಮಾರೆ ಉಂತನಲ್ಲಿ ಕುಂತುಜಿ ದೇವ ಮರ್ಲೆ ಮಾರೆ ಸಾವು ಜೋರು ನಂಗೆ ಮರ್ಲೆ ಇದು ಇಂಚೆ ಇತ್ತನ ಬಂಗ ಹಾಪಣತ್ತ ಹಾಂ ಅಣ್ಣ ಚಾ ಅಂಡ ಓಯ್ ಚಾ ಅಂಡಿ ದಾದೆ ಚಾ ಅಂಡ ಅಂದ ದಾಗಿ ಇದೆ ತಗೋರ್ಪಣ ಹಾ ಯಾನ್ ಎಡ್ಡೆಡಿಗೆ ಅಣ್ಣ ಯಾವ ಎಡ್ಡಟ್ಕೆನ್ನೆ ಅಯ್ಯೋ ನಿನ್ನೆ ಎತ್ತುಂಡ ಆತ್ತುಲ ಈ ಮರ್ಲಿಡದ ಆಯ್ಕೇನ್ರ ಪೋಯನ್ನ ಇದಾದೆ ಮುನ್ಮನ್ ಅನ್ಪನದೇ ಬಿಡ್ಚಿತ್ರ ಮಾಡ ಸಾವು ಹಲೋ Hola, Carlos. Hello. Hola, Carlos.